ಅಪ್ಪು ಹಾಯ್ ಮಾಂಪಲಪ್ಪ ವೀಡಿಯೋಗು ಮಸ್ತ್ ದಿನರ್ದಕ್ಕೆ ಒಂಜಿ ಎನ್ನೊಂಜಿ ಆಸೆ ಇತ್ತನ ಗೈಸ್ ಒಂಜಿ ಕ್ಯಾಮರಾ ದೆಪ್ಪೋಡು ಪನ್ಪುನೊಂಜಿ ಬಾರಿ ಮಲ್ಲೊಂಜಿ ಪ್ಲಾನ್. ಸೊ ಐಕಿನಿ ಒಂಜಿ ಎಡ್ಡೆ ದಿನ ಬತ್ತಂಡು. ಇನಿ ಕ್ಯಾಮರಾ ದೆಪ್ಪೆರ ಫೋನ್ದುಲ್ಲ ಎಂಕ್ಲು ಕುಡ್ಲಾಗ್. ಯಾನ್, ನವ್ಯ, ಅಮ್ಮ ಅಂಚನೆ ಅಪ್ಪು ಕುಟ್ಟಲ್ಲೇರು. ಅಪ್ಪು ಊಟ ಗುಡ್ ಮಾರ್ನಿಂಗ್. ಸೊ ಅಮ್ಮಲ ಕಾತೊಂದುಲ್ಲೇರು. ಎಂಕ್ಲು ಇತ್ತೆ ಸೀದಾ ಕುಡ್ಲ ಪೋಂದುಲ್ಲ. ಪೋನಾಗ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಆಕಾಶ್ ಬರೋದುಲ್ಲೇರು. ಸೊ ಆಕಾಶ್ನೊಟ್ಟಿಗೆ ಪೋಂದುಲ್ಲ ಗೈಸ್. ಸಾರ್ಲ ಉಲ್ಲೇರು ವಿಡಿಯೋ ಅಂತ ಅಂಚೆ ಅಂಚೆ ಅಂದ್ ಅಂಚೆ ಅಮ್ಮಲ ಉಲ್ಲೇರು. ಸೊ ಇಂಕ್ಲಿನಿ ಕುಡ್ಲಾರ್ದು ಕಾಸರಗೋಡು ಪೋಂದುಲ್ಲ. ಕುಡ್ಲಾಡ್ ಕ್ಯಾಮರಾ ದೆತ್ತು ಅಲ್ಪರ್ದು ಸೀದಾ ಕಾಸರಗೋಡು ಪೋಂದುಲ್ಲ. ಲೆನ್ಸ್ ಉಂಡು ಕಾಸರಗೋಡು, ಲೆನ್ಸ್ ಗೆತ್ತೊಂಡು ಅಂಚ ರಡ್ಡು ಕಡೆಗೆ ಪೋಯರ. ಅಂಚ ಇತ್ತೆ ಮಾರ್ನಿಂಗ್ ವರ್ಮ ಅಂಟೆ ಅದನ್ನು ವರ್ಮ ಅಂಟೆ ಪಿದಾರ್ದ ಅಂಚ 11 ಗಂಟೆಗೆ ಎತ್ತಿಯರ. ಅಂಚ ಕುಡ್ಲಾಡ್ ಪೂರ ಕೆಲವೊಂಜಿ ಬೇಲೆ ಆತು ಸೀದಾ ಕಾಸರಗೋಡು ಪೋಪುನ ಒಂಜಿ ಇಂತ ಒಂಜಿ ವ್ಲಾಗ್. ಅವೇ ಒಂಜಿ ಎಕ್ಸ್ಪೆಕ್ಟೇಷನ್. ಒಂಜಿ ಕ್ಯಾಮರಾ ದೆಪ್ಪೋಡು ಅಂತ ಮಸ್ತ್ ದಿನ ಒಂಜಿ ಅಪ್ಡೇಟ್ ಆವಡು ಅಂತ ಒಂಜಿ ಆಸೆ ಇತ್ತಂದು. ಎಸ್, ಪೋ ಇತ್ತೆ ಆಕಾಶ್ ನಮ್ಮ ತೆಂಕಿರೇಡ್ ಕಾತೊಂದುಲ್ಲೇರು. Let's go. ಪೋಯ್ ಆಕಾಶ್. ಎಂಚಲಾರ? ಕೈಬೇನೆ. ಕೈಬೇನೆ. ಓ ಬಾಡಿಯಾರ ಫ್ಯಾಕ್ಚರ್. ಕಾರ್ ಮಿರರ್ ತಾಂಟ. ಇದು ಕಮ್ಮಿಂಡ. ಓಪನ್ ಅಪ್. ಒಂದು ನೀರ್ದ ಬಾಟಲ್ ತಿಕ್ಕೊಂಡ. ಓಕೆ, ಪೋಯ್ ಆಕಾಶ್, ಜೈ. ಜೈ ಜೈ. ಎಂಕ್ಲು ಕುಡ್ಲಾಗ ಎತ್ತಿದ್ದೆ ಎನ್ನ ಕ್ಯಾಮರಾ ಕನೆಕ್ಟ್ ಬಂತು. ಸೊ ಮುಲ್ಪರ್ದ ಕ್ಯಾಮರಾ ತೆತ್ತೊಂದು ಪ್ಲಾನ್. ಕಾರ್ ಪೂರ ಪಾರ್ಕಿಂಗ್ ಬರ ಅರಸ ಹಸವತ್ತ ಸೀದಾ ಅಂಚು ಐತುಲ ಇವರ ದೀದ್ ಬತ್ತನ. ಸೊ ಆಕಾಶನ ಕೈನ ತೋರಿ నీకు ಎಡ್ಡೆ ಪೆಟ್ಟ ಆತನು. ದಪ್ಪ ದಪ್ಪ. ಅಪ್ಪು ಊಟ ದೂರ ಎತ್ತಿನಪ್ಪು ದೂರ. ಎಸ್, ಮುಲ್ಪನೆ ವರ್ಷಿಲ್ ನಮ್ಮ ವರ್ಷಿಲ್ನ ಥ್ರೂ ಏನದೆ ತೊಂದರೆ ಅಂಚ ಫ್ರೆಂಡ್ ವರ್ಷಿಲ್ನ. ಸೊ ಕ್ಯಾಮರಾ ಕನೆಕ್ಟ್ ತೋಲಿ ನಿಗ್ಲಿ ಮುಲ್ಪನೆ ಕುಡ್ಲಾಡು ಅಂಚ ಅದೇ ತೊಂದರೆ ಬತ್ತ ತೂಪ ನಿಗ್ಲಿ ಎಂಚ ಊರುಂಡು ತೂಪವೆ. ಓಕೆ, ಪೋಯ್. ಹೈದರಾಬಾದಿ ಆರು ವರ್ಷ ಬರೋದಿಲ್ಲ ಅದು. ಓಪನ್ ಓಪನ್ ಒಟ್ಟಿಗೆ ಬರ. ಹಾಂ, ಅದೇ ಏನು ಬರ ಸ್ಟ್ಯಾಂಡ್ ಪಂಡ. ಹೌದಾ? ದಾದು ಅಂಬ ಐಟಮ್ ಉಂಡಾ? ವೆಯ್ಟಿಂಗ್ ಮಾಲ್ದು ಐತೆ ವರ್ಷ ಪೂರ. ಸೊ ಬತ್ತಿ ಬುಕ್ಕ ಎಂಕ್ಲೆ ಕ್ಯಾಮರಾ ದೆತ್ತೊನ್ನ ಪ್ಲ್ಯಾನ್ ಮೂಲು ರೆಡಿ ಉಂಟು. ನಮ್ಮ ಕ್ಯಾಮರಾ ತುಲೆ ಅಡಾಪ್ಟರ್ ಬುಕ್ಕ ಒಂಜಿ ಬ್ಯಾಟ್ರಿ ಪೂರ ದೆತ್ತೊಂದೆ. ಶಿವಲ ಶಶಿಲ ಬರ್ಪೆ ಅಂತೀರಿ ವರ್ಷ ಇಲ್ಲ. ಸೊ ಒಟ್ಟಿಗೆ ಈಕ ಎಂಕ್ಲ ಪಾತೆರ್ಪುರ. ಹಾಯ್ ಹಾಯ್ ಎನ್ನ ಹಾಯ್ ಇಂಚ ಶಿವನ എങ്ങനെയുണ്ട്? ಹಾಯ್ ಹಾಯ್. ಬತ್ತನತೆ ವರ್ಷಿಲ್ನ ಕಾತೊಂದುಲ್ಲ. ವರ್ಷಿಲ್ನ ಪೋಲೆ ಪೋ ಮಾಮನಟಿ ಪೋಲೆ ಮಾಮನಟಿ ಶಿವ ಮಾಮ ಬೊಚ್ಚ ಬೊಚ್ಚ ಸ್ಟ್ಯಾಂಡ್ ಬೈದಿನಿ ಗೈಸ್. ವೆರೈಟಿ ಆಯ್ನ ಸಸಿ ದೇತೋನ್ಲೆ ಕತುಕ ಇರ್ ದೇತೋ ವಾಸನ ಏತ ಐಕೇತು ಆ ಶಿವಣ್ಣ ಐಕೆ ಕರ್ಬಗ ರೇಟ್ ಕೊಡ್ತಾರೆ. ಎಡ್ಡೆ ಸ್ಟ್ಯಾಂಡ್ ಅದು. ನಾನು ಲೇಟೆಸ್ಟ್ ಅಪ್ಡೇಟ್ ಇಂಚನೆ ಬರ್ಪುಂಡು ಮಾತಿರ್ಲಿ ಇಂಚ ಮಾತು. ಇಂಚಿಲೊಂಜಿ ಪಾಡ್ಯಾಡು. ಈ ಟೆಕ್ಲ ಪಾಡೋದು ಶಿವ ರಡ್ಡು ಪಾಡು ಆಮೇಟಿ ಮೇಟ್ ಅವ ಕಮ್ಮಿ ಡಾಪುಂಡಿ ಡಂಬಲ್ ವೆಯ್ಟಿಂಗ್. ಸಸಿ ಪಂಡ ಪುರ್ಸೊ ದಿಕ್ಕುಜಿ. ಆರೆ ಗಂಡ ಅದು ಫಂಕ್ಷನ್ ಫೋನ್ ಆಗಲ್ಲ ಮಾಲ್ಪೊಲಿ ವರ್ಕ್. ಫಂಕ್ಷನ್ ಫೋನ್ ಆಗ ಸ್ಕಿಪ್ ಮಾಡಿ ಬಂದ ಅಡಿಗೆ ಫ್ರೀ ಗುಬ್ಬು. ಹಸಿ ಬ್ಯಾಗ್ ಊರಾಡ ತಿರ್ದಾದ ಬ್ಯಾಗ್. ಐಟಮ್ ಅದು ಅವರಿಗೆ. ಓ ಅಂಚನ ಮಲ್ಲ ಬ್ಯಾಗ್ ಬರ್ತ ಶಿವನಾಗ ಗೊತ್ತಿರುತ್ತೆ. ವರ್ಷಿಲ್ ಕಾತವಲ್ಲ ಗೈಸ್. ವರ್ಷಿಲ್ ಎಕ್ಕಡೆ ಕಂಕನಾಡಿ ಫುಲ್ ದಾದ ಗರಿತು ಬರ್ತೀರ ಮಾರ್ರೆ ಕಂಕನಾಡಿ. ಆಂಡಲ್ಲ ಸಿನಿಮಾ ಬ್ಲಾಕ್ ಆಪ್. ಬ್ಲಾಕ್ ಅಪ್ ಜಾಮ್ ಇಡು ಬರ್ಪುಂಡು ಇಂಕಲ ಬತ್ತ ಬತ್ತೈತೆ. ಬ್ಲಾಕ್ ಆಪ್ ಓಪನ್ ಆವಂತ ಫ್ರೀ ಉಂಟು. ವರ್ಷದ ಕಾತವಲ್ಲ. ವರ್ಷದ ಕಾತಿಗೆ ನೀನು ಓಪನ್ ಮಾಲ್ತು ಸೀದಾ ರಂಚನೆ ವರ್ಷ ಲೆಕ್ಕ. ಬುಕ್ಕ ವರ್ಷ ಲೆಕ್ಕ. ಹಾಂ, ವರ್ಷ ಸರ್ ದೆತ್ತಲ್ಲ ಇರು ಟೆನ್ಷನ್. ವರ್ಷ 100 ವರ್ಷ. ಹಾಯ್ ವರ್ಷ. Hi hi hi. ಈರ್ನ ಲೆಕ್ಕಡ ಅಂದಕ್ಕೆ ಏನೋ ಅಂದು ಅಂಡೆ ಯಾರು ಅಡಿತ ಸಮಾಜ ಸೇವೆ ಅಂತ ಶುರು ಅಂತೀರಿ. ರೆಡಿ. ಬಾಲೆಗಳ ಗೊಬ್ಬರ. ಏಯ್ ಹಾಯ್. ವರ್ಷಿಲ್ ಕೊರ್ಲೆ ಇಂದು ಪಾಯಿಂಟ್ ಪಡೆಯಲಿ ಬಾಲಕೇನ ಅವು ಗುಬ್ಬೇರ ಮಾರಂಚ. ಅಡೇ. Last time birthday. ಕೇಳು. ಎಸ್ ಬರತ್ತೀರ ಫೋನ್ ಅಂಬೋಡಿ ಬಲ್ಲಿರಲಿ ಇರಲಿ ಇರಲಿ. ಎಸ್ ಹೆಂಗೆ ಒಂಚೂರು ನೆತ್ತ ಪೂರ ಒಂಜಿ ಡಿಸ್ಕಸ್ ಆತು ಬುಕ್ಕನಿಗೆ ದಿಕ್ಕು. ನಾನು ಆಕಾಶ ನಂಪ್ಲೆ ನಿಗ್ಲೇದಲ್ಲ ನಾವು ಅಂತ. Continuous recording. ನಾನು ಕುದರ್ ಕಡಪೇನೆ ಕುದರ್ ಬರುತ್ತೆ ಮೊನ್ನೆ ಬರೋದು ಕಡೆ ಕುದರ್ ಬರೋದು ಕಡೆ ಹೋದೆ ಅಂದು ಫಸ್ಟ್ ಸರಿ ಅವು ಆನ್ ಕೊಂಡು ಕುದರ್ ಅಂಚಿ. ಕ್ಲಾಪ್ ಕೊಟ್ಟಿದ್ದಾರಾ? ಭಾರಿ. ವಾವ್ ಶಶಿ, ಎದುರ್ದಲ್ಲ ಬಟನ್ ಇಟ್ಬೋದು ಕಲ್ಪಿರೋ ಫೋಟೋ. Okay, super, nice nice nice. Appu kite ಬರಲ್ಲ. ಎಂಕೆ ಗೊಬ್ಬರ. ಒಂದು ಚಾರ್ಜ್ ಉಂಟು, ಒಂದು complete dry. Okay. ಅವು ನಿಕ್ಕಂಡಿ ರೈಲ್ವೆ ಗೇಟ್ ಅಂడి. 24. ಎಂಕೊಂಜಿ ಬೋರ್ಡ್, ಎಂಕೊಂಜಿ ಬೋರ್ಡ್ ಅವು ಎಂಕ್ಲು. ಇಂಕೊಂಚ ಬಲ್ಕ್ ಕಡೆ ವರ್ಷಿಲ್ಲ ಕಡೆ ಬರೋದಿಲ್ಲ. ಅಷ್ಟು ಬಿಲ್ ವರ್ಷಿಲ್ಲ ಅಲ್ಲೇ ಬರ್ತಾರೆ. ಅದು ತೀನು ಚೇಂಜ್ ಆಗ್ತದೆ. ಭಯಂಕರ ಮಾರ್ರೆ, ಒಂದು ಅವು ಸ್ಮಾರ್ಟ್ ಫೋನ್. Stop and ಅಂದ್ ಇತ್ತೆ ಬೊಕ್ಕನ ಮಾಡೆಲ್ ಪೂರ ಸೇಮ್ ಫೀಚರ್ಸ್. ಅದಕ್ಕೆ ಸೋನಿದ ಬೋರ್ಡ್ ಅವು ಬೋರ್ಡ್ ಲಕ್ಷ ಹೊಸ ಮಾಡಲ್ 2.5 ಲಕ್ಷ. ಝೂಮ್ ಹೋಯ್ತು ಅವು ಎಫೆಕ್ಟ್ಸ್ ಅಲ್ಲಿ. ಟಕ್ ಟಕ್. ಚಕ್ ಚಕ್. ಚಕ್ ಚಕ್. ಚಲ ಚಲ ಚಲ. 60 ಟಕ್ 60 60 ಟಡಕ್ ಲಡಕ್. ಚಡಕ್. ಲಡಕ್. ಚಡಕ್ ಚಡಕ್ ಅಂತ ಗೊತ್ತೇ ಅಭಿಸಿ. ಚಡಕ್ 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 ಅಂತ ಗೊತ್ತೇ. ಲೆನ್ಸ್. ಇತ್ತೆರೆಗೆ ಒಂದು ಪುಸತ್ತದ. ಅವ ಇಟ್ಲಂಚೆ ನಮ್ಗೆ ಸುಮ್ಮನೆ. ಕ್ಯಾಶ್ ಅಕೌಂಟ್ ಬಂದ ಅಕೌಂಟ್ ಗೊತ್ತಲ್ಲ ಕ್ಯಾಶ್ ಇಲ್ಲಿ ಗೋಲ್ಡನ್ ಅಕೌಂಟಿಗೆ. ಬಾಳೆ ತಂದೆ ಪಳ್ಳಿ. 9,000 ಸರ್. ಒಂದು ಈ ಲೆನ್ಸ್ ಅದ ಅದಕ್ಕೆ ಈ ಲೆನ್ಸ್ ಒಂದು ಪುಸತ್ತದ ನನ್ನ ಆ ಲೆನ್ಸ್ ಬಾಳ ಅವ. ಇಂಚೆ ಕೊಲ್ಲ ಉಲಾಯ್ ಕೊಲ್ಲ ಅಲ್ಲಿಗೆ. ಅಪ್ಪ ಮುಂದೆ ಸ್ಮೈಲ್ ಸ್ಮೈಲ್. ಹುಡ್ಡು ಬೋರ್ಡ್ ಬಂತು. ಅಮ್ಮಲ ಪೋಲೆ. ಎಡ್ಡೆ ಶಾರ್ಪ್ ಉಂಟು. 16 ಟಕ್ಕರ್ ಹಾಕೋಣದ. ಮುಂಚಿನ ಸೌಂಡ್ ಆಯ್ತು ಚಲ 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 ಚಲ. ಫೋಕಸ್ ಪೂರ ಹಾಕೋಣದ ಒಂದೇ ಪಾಯಿಂಟ್. ಲೇಸರ್ ಪನ್ಪುನೆ ಅನ್ನರೆ ಐಟ್ ವೆರಿ ಕೇರ್ಫುಲ್ ಅದು photo. Warranty. Warranty. ಹಾ, ಸೊ ಬಾರಿ ಜಾಗ್ರತೆ ಅನ್ಬೋದು. ನಮ್ಮ ಗೊತ್ತು ಪೂಜಿ ನಮ್ಮ ಶೂಟ್ ಮಾಡೋದು ಅಲ್ಪ ಡಿಸ್ಕೋ ತಪ್ಪ ಬಾರಿ ಕೇರ್ಫುಲ್ ಅದು ಪ್ರೊಸೆಷನ್ ಪ್ರೊಸೆಷನ್ ಏಕ ನೇಕ ಮಾತಾ. ಸ್ಮೈಲ್. Family first. Thank you, thank you, thank you. Thank you. ಕೈ ಸರಿ ಕೊರಿ ಕೊರಿ ಅದೇ ತಕನಾಗ ಹೌದು. ಶಶಿಗೆ ಫುಲ್ ಕಾಸು ಕೊರೊಂದು. Payment full. Full payment. Shashi ಬತ್ತನಾಯ್ಕ ಮಸ್ತ್ thanks. ಒಂಜಿ ಬತ್ತ ಮಸ್ತ್ ಖುಷಿ ಅದು. ನೆಕ್ಸ್ಟ್ ಒಂಜಿ ಪೊಸ ಒಂಜಿ ಅಪ್ಡೇಟ್ ಆಯ್ನ ಒಂಜಿ ಎಂಕ್ಲ ಹ್ಯಾಪಿ ಉಂಡು. ಒಂಜಿ ನೆಕ್ಸ್ಟ್ ರಿಜಿಸ್ಟರ್ ಆದ ಅಪ್ಡೇಟ್ ಆಯ್ನ. ನಮ್ಮ ಇಂಚನೆ ತಿಕ್ಕ ನಾವು ನಾಲ ಬೇತೆ ವೆರೈಟಿ ತಿಕ್ಕೊಂದು ಪೋಡು. ಈ ಎಂಕ್ಲದ ಪೋಯಿನ ಖುಷಿ ಯಾವಂದ ಅವು ಫ್ಲೇವರ್ ಹೆಚ್ಚು ನಾಳೆ ಫೋಡು ಮಾಡ್ಸಿದ್ವಿ ಈಗ ಫ್ಲೀಟ್. ಎಸ್ ಪೋಯರ ಅದ ಈರ್ ಬರಡು ದೀಪನಾಥ್ ಈರ್ ಬರಡು. ಇಜಿ ಇಂಬೇರ ಇದೆ ಪ್ರಶಾಂತ್ ಇರ ಮಂಡೆ ಚಾತ್ರ. S S book ವರ್ಸಿಲ್ ಈ ಸಲ ಸೀರಿಯಸ್ ಆತಂದೆ. ವರ್ಸಿಲ್ ಈ ಸಲ ಏರ್ ಬರ್ಬರ್ ಸೀದಾ ಪೋಪುಣೆ ಆತೆ ಲಾಸ್ಟ್ ದಿಕ್ಕೆ ದಿಕ್ಕ ಖಂಡಿತ. ಮಾಮನಾಗ್ಲಿ ಪಿತಾಡೋರಿಗೆ ಮಾಮನಾಗ್ಲಿ ಬಾಯ್ ಮ್ಯಾಮ್ ಬಾಯ್ ಬಾಯ್ ಟಾಟಾ ಸಾಕಿ ಸಾಕಿ ಕೊರ್ಲೆ. ಬಿಕ್ಕಿ ಉಂಡಪ್ಪು. ಬಿಕ್ಕಿ ಉಂಡು. ಎಂಕ್ಲಿಜ್ಜಾ ಎಂಕ್ಲಿಗಿಜ್ಜಾ ಚಾಕ್ಲೇಟ್? ಖಾಲಿ ಖಾಲಿ ಬನ್ನಿ. ಎಂಕ್ಲಿಗಿಜ್ಜಾ ಎಂಕ್ಲಂಜನ್ ಕ್ಯಾಮೆರಾ ಪತ್ತ. ಮಾಮನಾಗ್ಲಿ ಒಂದು ಸಪ್ರೇಟ್ ದಿನ ಪಾರ್ಟಿ ವರ್ಕ ಅನ್ನ. ಸಪ್ರೇಟ್ ದಿನ ಒಂದು ಎಡ್ಡೆ ಪಾರ್ಟಿ ವರ್ಕ. ಬಾಯ್ ಬಾಯ್. ಬೇಡ ಕೊರಿ ಅದಕ್ಕೆ ಏನ ಈಗಲೂ ಒಂಜಿ ಮೋಕೆಡು. Thank you ಬನ್ನಿ. Thank you ಬನ್ನಿ ಅಪ್ಪು, thank you ಬನ್ನಿ. They ಮಾಮನ ಕಟ್ಟದ್ರೆ ಬಪ್ಪರ್ ಜಾಸ್ತಿ ಉಂಟು. ಎನ್ನ ಎನ್ ಟ್ರಿಮ್ ಮಾಡ್ಬೇಕು ಜಾಸ್ತಿ. ಓಕೆ ಬಾಯ್ ಮ್ಯಾಮ್. ಬಾಲೆನ್ ಚಲೋ ಶಶಿ ಅಂದ. ಆಯ್ತಾ ಕ್ಯಾಶ್. ಮಾಮ ಬಾಯ್ ಮ್ಯಾಮ್ ಪ್ಲೇಪು ಬಾಯ್ ಬಾಯ್ ಬಾಯ್. ಓಕೆ ಚೆನ್ನಾಗಿ item. Okay yes ಪಿದಾಡು ಎಂಕ್ಲು guys ಬಾಯ್ ಬಾಯ್ ವರ್ಷ ತಿಕ್ಕ. ಓಕೆ ಮಸ್ತ್ thanks ಮಸ್ತ್ ಏನಾದ್ರು ಬರ್ತೀರಿ. Bye bye bye. Thank you, bye. Madam bye. ಹಾಂ ಬೇತೆ ಬೇಕಿದೆ ಪುಗೇರಿ. Okay guys camera ಪೂರ ತೆತ್ತದಾಂಡಿ ತೆಂಕ್ಲೆ ಮುಲ್ಪ ಪರ್ತು ಸೀದಾ ಪಿದಾಡೊಂದಿಲ್ಲ. ಆಕಾಶ್ ಪೋಯೆರ್ ಕಾರ್ ಕಾಣೆರ ನಲ್ಪ ಇತ್ತ. ಸೊ ಗೊತ್ತಾಂಡ್ ಇತ್ತೆ ಕೂಡ ಎಂಕ್ಲೆ ಚಿರುಮೂರು ಡಿ ಮಾರ್ಟ್ ಅಂಚೆ ಅಂಚೆ ಪೂರ ಪೋದು ಅಂಚ ಕಾಸರಗೋಡು ಪೋಯೆರ್ ಲೆನ್ಸ್ ತೊಗೊಂಡು ಒಂಜಿ 50 mm 1.4 ಲೆನ್ಸ್ ಕಾಸರಗೋಡು ಒಂಚೂರು ಬಯ್ಯಾವು 4 ಗಂಟೆ ಇಂಚ ಪೂರ ಸರಿ ಪೋಯ್ ಮುಲ್ಪ ಬರ್ತಿತ್ತೆ ಪೋಪುನ ಒಂಜಿ ವೀಡಿಯೋ ನಿಗ್ಲಕ್ ಪೋಯ್. ಮತ್ತೆ ಕೈರಳಿ ಹೋಟೆಲ್ ಬೈದ ತಿಂಡ್ರ ಅಂದ್ರೆ ನಿಮ್ಗೆ ಅರ್ಥ ಹೊರಡ್ಕೊಂಡು. ಸೊ ಯಾವುದು ಬಿರಿಯಾನಿ ಅಲ್ಲ? ಬಿರಿಯಾನಿ ಜಾಲಿ ಜಾಲಿ. ಜಾಲಿ ಜಾಲಿ ಫುಲ್ ಪಾರ್ಟಿ. ಪಾಪ ಶಶಿನಗ್ಲೆ ಪಾರ್ಟಿ ಕೊಡು. ಅಗ್ಲೇ ನೆಕ್ಸ್ಟ್ ಕೋರ್ಕ ಶಶಿನಗ್ಲೆ ನೆಕ್ಸ್ಟ್ ಕೋರ್ಪ ಇತ್ತೆ ಚೂರು ಗಡಿಬಿಡಿ ಪೂರ ಯಾಕೆ ಫ್ರೀಡ್ ಕೊರ್ಕ ನಾವೇನಾಗಲಿ ಮೂರು ಕುಲೋ ಅಂತ ಇತ್ತೆ. ಪಾರ್ಕಿಂಗ್ ದಲ್ಪ ಗುಡ್ಡ ನಿಜದ ಕೈರಲ್ಲಿ ಹೋಟೆಲ್ ದಲ್ಪ ಮೂಲು ಪಾರ್ಕಿಂಗ್ ಬಾರಿ ಬಂಗ ಆತ ಜಾಗ ಎತ್ತಲು ಬಿಡ್ಚೀರು. ಹೈದರಾಬಾದ್ ಬಿರಿಯಾನಿ ಆರ್ಡರ್ ಅಂತ ಬರ್ತಂಡು ಕೆತ್ತಿ ಕೆತ್ತಿ ಒಂದು ಅಪ್ಪು ಬಿರಿಯಾನಿ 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 ಅರ್ಧನ ಪ್ಲೇಟ್ಗೆ ಬಾಡ ಗೈಸ್. ದುಃಖ ದುಃಖ ಅಭಿ ಮಿಸ್ ಅಂದು ಎಂಕ್ಲೆ ಶಶಿನಗ್ಲೆ ಬತ್ತು ಕೊಟ್ಟೆ ಖಂಡಿತ ತೆಂಗ ವರ್ಷಲಿ ಪೂರ ತೆನೆ ತಿನ್ನೋನು ಬಡಾತ್ನು. ಎಸ್ ನನ್ನ ಪೂರ ತಿಂದು ಅಲ್ಪ ಎಸ್ ಎಂಕ್ಲಿತ್ತೆ ಡಿ ಮಾರ್ಟ್ಗೆ ಪೋಂದಿಲ್ಲ ಮನಸ್ಸಾದ ಟ್ರಾಫಿಕ್ ಮೂಲು ಬಂಗನೆ ಪಾರ್ಕಿಂಗ್ ದ ಗಾಡಿ ಗೈಸ್ ಹತ್ತ ವಾರಂದು. ಎಸ್ ಎಂಕ್ಲೆ ಡಿ ಮಾರ್ಟ್ ಪೋಂದಿಲ್ಲ ಎಂಗ್ಲ ಎನ್ನ ದುಂಬು ಇಪ್ಪು ನಂದುವೆ ಜಾಗೆ ರೂಮ್ ಪೂರ ಇತ್ತು ಇಂಚಿಗೆ ಎತ್ತನ. Memories ಪೂರ ಮೂಲ ಪೂರ ನರ್ತ್ ಪೂರ ಎತ್ತು ಜಾಗಿಂಗ್ ಪೂರ ಪೋಯಿ ನಾನು ಎಂಕೆ ನೆನಪಿಚ್ಚಿ ಪೂರ ಅಂಚ ದಾದಾ ನಾಯಿಲು ಅಂದು ದುಂಬೆನ ರಿಲಯನ್ಸ್ ఉంది ಮೂಲ ರಿಲಯನ್ಸ್ ಉಂಡು ಸ್ಮಾರ್ಟ್ ಚೂರು ಫೋನಾಗ ರೈಟ್ ಸೈಡ್ಗೆ ನಮ್ಮ ಡಿ ಮಾರ್ಟ್ ಉಪ್ಪುನ ಎಂಕ್ಲು ತುಂಬ ಪೋಪನ ಸಾದಿರೆ ಡಿ ಮಾರ್ಟ್ ಆತನ ಈ ಸಲ ಎದುರು ಪೋಯಿ ಅಪ್ಪು ಪದ್ಯಂಡ ಗ್ರೌಂಡ್ ಫ್ಲೋರ್ ಬೇತೆ ಬಿಕ್ಕಿ ಕೊರ್ಪೆ ಪಪ್ಪ ಕೊರ್ಪೆ ಇತ್ತೆ ಪೋಯಿ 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 ಬಿಕ್ಕಿ ಇಲ್ಲ ಅಂದ ಅಪ್ಪು ಬತ್ತನೆ ಕೊಂಚ ಗಾಡಿ ಇಂಚ ಪೋಪುನಿ ಅಪ್ಪು ಮುಲ್ತರೆ ಪಪ್ಪನು ಹಾಯ್ ಮಂಪ್ಲಿ ಅಪ್ಪಾಗ ಒಬ್ಬ ಗಾಯ್ ದೂರ ಒಬ್ಬರಪ್ಪ ಯಾರು ಬಿಡ್ತೆ ತಾಟ ಫೋನ್ ಇಲ್ಲ ಹಾಯ್ ಖುಷಿ ಆದ ನಾಕ ದಾದಂದು ಉಪ್ಪುನೆ ಅಮ್ಮ ಅಲ್ಲಿರು ಬಾಲೆ ಜೋಕುಲ್ಡ ಅಮ್ಮಲೆ ಬಾ ಹಾಯ್ ಮಲ್ಲ jolly ride D mart ಬೈದ ಮಸ್ತ್ ಎಡ್ಡೆ ವೈಬಿಡಲ್ಲ ಇವ್ರು ಕೂಲ್ ಟೈಮ್ ಎಂಗ್ಲೇಜ್ ಇವ್ರು ಟೈಮ್ ಸ್ಪೆಂಡ್ ಆಗೋದು ಇದೇ ಕಾಲ ಜ್ಯೂಸ್ ಕೂಡ ಅದು ಇತ್ತೆ ಸೆಕೆಂಡ್ ಫ್ಲೋರ್ ಬತ್ತ ಡ್ರೆಸ್ದ ಜೋಕುಲ್ನ ಐಟಮು ಪೂರ ಉಂಡು. ಸೊ ಕೆಲವೊಂಜಿ ಐಟಮ್ ದೆತ್ತೊಂದ ಅಂಚ ಆಕಾಶ್ ಬಾಲೆಗೊಂಜಿ ಕಿಟ್ಕ್ಯಾಟ್ಲ ಎತ್ತುವರಿ ಸಿ ತಿಂದ್ರೆ ಜಿಪ್ ಇತ್ತವು ಬಿಲ್ ಅವಡು ಆಫರಾ 30 ರೂಪಾಯಿ 5 ರೂಪಾಯಿ ಆಫರ್ ಸಂಚಿತ ಪೋತು ಪೋನನ್ನ ಬಾಲೆ ಫುಲ್ ಅಲ್ಪ ಬಾಲೆದನೆ ಐಟಮ್ ಅಪ್ಪು ಗುಟ್ಟಾಗ ಡ್ರೆಸ್ ಪೂರ ನಾಡೋದಿಲ್ಲ ನಾವೇನಾಗ್ಲು ಎಂಕ್ಲೆ ಬೇಲೆ ಟ್ರ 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 ಎಂಕ್ಲೆ ಸೆಕೆಂಡ್ ಫ್ಲೋರ್ ಬತ್ತು ಕೂಡ ಎಕ್ಕಡ ಬತ್ತನ ಫಸ್ಟ್ ಫ್ಲೋರ್ ಒಂದು ಸೆಕೆಂಡ್ ಫ್ಲೋರ್ ಮುಲ್ಪ ಪೂರ ಉಂಡು ತಾಲೆ ದಿಂಬು ಅಪ್ಪನಂಚಿನ ಪಿಲ್ಲೋ ಕವರ್ ಅದ ಪೂರ ಟ್ರಕ್ ಡುಮ್ ಶೋಕಂಡದ ಒಂದು ಪತ್ತಿರ ಖುಷಿ ಆಪನದ ಬಿಲ್ ಒಂದು ಬಿಲ್ ಪರ್ಚೇಸ್ ಮಾಡ್ದ ಪರ್ಚೇಸ್ ಮಾಡ್ದಿತ್ತು ಸೀದಾ ಕಾಸರಗೋಡು ಬಿದ್ದಾರಲ್ಲ ಗಂಟೆ ರಡ್ಡು ಕರಿಂಡು ಎಂಕ್ಲಿತ್ತೆ ಬೇಕಲ್ ಫೋಟೋ ಬೈದ ಮೂಲೊಂಚೂರು ಟೈಮ್ ಇತ್ತುಂಡು. ಸೊ ಅಂಚೆ ಎಂಕ್ ಆಡೆ ಪೋಯರ ಕ್ಯಾಮ್ರಾ ಲೆನ್ಸ್ ಇತ್ತು ಅಂಚೆ ಬೇಕಲ್ ಫೋಟೋ ಬೈದ ಚೂರು ಸ್ಪೆಂಡ್ ಮಲ್ಪುಗ ಟೈಮ್ ಅಂತ ಫುಲ್ ಗಾಡಿ ಗಾಡಿ ಮೋಲ್ದಿತ್ತ ಪಾರ್ಕಿಂಗ್ ಅಂತ. ಸೊ ಬೋಂದುಲ್ಲ ಇತ್ತೆ ಟಪ್ಪು ಬೇಂಡ ಮಧ್ಯಾಹ್ನ ಬೋಂಡ ದಿತ್ತ ನಾನು ಓ ಕಲ್ಲಿನ ಕೋಟೆ ಪೂರ ತೋಲಿ ಮೂಲದಾದ ಯುದ್ಧ ಅಂತ ಹೋಯ್ತಾರ ಸುಲ್ತಾನ ಹಾಂ ಫಿರಂಗಿ ಪರಂಗಿ ಪರಂಗಿ. ಫಿರಂಗಿ ಫಿರಂಗಿ ಪರಂಗಿ ಸುಲ್ತಾನ್ ಒಟ್ಟೆ ಹೊಟ್ಟೆ ಆಯ್ತು ಆಯ್ತು ಕೊಡಿ ದೀಪುನ ಹೊಟ್ಟೆ ಕೊಡಿ ದೀಪುನ ಎಂಚು ಸಾಫ್ಟ್ ಹಾಕುನ ಇಂದೆ ಒಂದು family entertainment vlog నేను ಡೈಲಾಗ್ ಊರುಂಡದ ಸ್ಟೋರಿ ಬೇ ಪೂರ ತೂಪ ಬೇಕಲ್ ಫೋರ್ಟ್ ಎಂಟ್ರಿಡುಲ್ಲ. Welcome back to Bekal fort. Welcome back to ಅತ್ತು welcome to English mistake mistake grammar mistake uneducated fruits ಪೂರ ಆಕ್ಸ್ಫರ್ಡ್ ಇಂಗ್ಲಿಷ್ ನಮ್ಮ ತುಂಗ್ಲಿಸ್ ತುಳು ವಿದ್ ಇಂಗ್ಲೀಷ್ ತುಂಗ್ಲಿಸ್ ದೇವಸ್ಥಾನ ಉಂಟು ಮೂಲ ನಮ್ಮ ಮುಖ್ಯ ಪ್ರಾಣ ಟೆಂಪಲ್. ಸುಸ್ವಾಗತಂ ಅಪ್ಪು ತಾನಿಯ ಬಲೆ ಒಂಜಿ ಫೀಲ್ ಮಲ್ಪಲೆ ನರ್ತ ಒಂದು ಪೋನ ಒಂಜಿ ಖುಷಿ ಆವು ಟೊಪ್ಪಿ ಬೋಡಿತ್ತನ ನೀರು ಬತ್ತೊಂದು ಜದ ಹಾಂ ಡ್ರಿಂಕಿಂಗ್ ವಾಟರ್ ಪೋಯ್ ಅಪ್ಪು ತೂಲೆ ಏತು ಮಲ್ಲುಂಡು ಐಸ್ ಕ್ರೀಮ್ ಉಂಡು ಲೈಟ್ ಪೂರ ಉಂಡು ಅಪ್ಪು. ಇತ್ತೆ ಪೂರ ಪಾಡ್ದೆ ಜನಕ್ಕುಲೆಂತ ಇಂಪ್ರೂವ್ಮೆಂಟ್ ಪಂಪೆರ್ ಇರೇತ ಹ್ಯಾಪಿ ಆವೊಂದುಂಡು ಫುಲ್ ಹ್ಯಾಪಿ ಖುಷಿ ಇತ್ತು ಸುಮಾರು ಕಾಲೇಜ್ ಮುಗಿದ ಫಸ್ಟ್ ಟೈಮ್ ಆಯ್ತಲ್ಲ ಭಾರಿ ಖುಷಿ ಆಪು ಕಾಲೇಜ್ ಇಂಕ್ಲಾಂಡ ಪ್ರೀ ವೆಡ್ಡಿಂಗ್ ಮಾತ್ರ ಅದ ಪ್ರೀ ವೆಡ್ಡಿಂಗ್ ಮಾತ್ರ ಶೂಟ್ ಬರ್ಪುಂಡು ಒಂಜಿ ವೈಬ್ ಉಂಡು ಫ್ಯಾಮಿಲಿ ಮುಖಾಂತರ ಬನ್ನ ಒಂಚೂರು ಖುಷಿ ಆಪುಂಡು ಅತ ಪೂಟ ಅವಲ ಸ್ಪೆಷಲ್ ಆತ ಅಪ್ಪುಂಡೆ ತವನ್ನಾಗ ಇಜ್ಜಿ ದಾರೆ ಜಪ್ಪು ನಮ್ಮ ಸೀದಾ ಬೀಚ್ ಮಾತ್ರ ಬಲೆ ಅಪ್ಪು ಬಲೆ ಎಂಡು ಇಂಚು ಮುಟ್ಟ ಬತ್ತ. So ice cream ತಿನ್ನರ ಹ್ಞೂ ಭಯಂಕರ ಕಾಸ್ಟ್ಲಿ ಮಾತ್ರ ಅದು. ಕಟಾಲ್ದ ಬರಿ ಅಮ್ಮ ಹೂವು ಅಲ್ಬೋಗಳು ತಿರ್ಕೊಂಡು ಓಡೆ ಬತ್ತನಮ್ಮ ಜಿಯೋಲು ಜಿಯಾ ಅವಲೆ ಕುಂಬ್ರಾಟ ಜಿ ಹತ್ತೊಂದು ಕುಂಬ್ರಾಟ ಜಿಯಾಗೆ ಆಕಾಶ ಕುಂಬ್ರಾಟ ಜಿಯಾಗೆ ಅದು. ಶೋಕುಂಡ ಸಾ ಆಡೆ ಪೋಡು. ವೈಟೆ ಪೋಡಿ ಎನ್ನ ಹಬ್ಬಲ ಕಡಲೆ ಆಡೆ ಪೋಯಿ ಬಾಲೆಗೆ ಒಂಚೂರು ಭಾರಿ ಖುಷಿ ಅಂತದು. ಸೊ ಎಂಕ್ಲೆ ಒಂಚೂರು ಟೈಮ್ ಸ್ಪೆಂಡ್ ಮಾಡ್ಪಿರ್ತಾರೆ ಕಾಸರಗೋಡು ಬರ್ತದೆ ಪಂಡ ಎಂಕ್ಲೆ ಲೆನ್ಸ್ ತೊಂಡ ಪಂಡಿತ್ತದ ಒಂಚೂರು ಟೈಮ್ ದಿಕ್ಕಂಡು ಇಂಚ ಪೋಂದಿಲ್ಲ ಐತೆ ಟೈಮ್ ಗ್ಯಾಪ್ ಒಂಚೂರು ಸ್ಪೆಂಡ್ ಮಾಡ್ತಾರೆ ಪೋಯ್ ಎತ್ತೆರಡು ಕಡಲ್ ತೋಜ ಉಂಡು ಮರ ರೆಡ್ ಅನ್ನದ. Wow, nice. ಯಾನ್ yeah I know. ಯಾಕಂದ್ರೆ I see something Full of stones, stones and waters, water, the salt water. Salt water. You can drink with it drinks with lime. Lime soda. ಮೂಲ ಆಯ್ತು ಸೀದಾ ಆಡಿಗೆ ಬರಲ್ಲ. ಪಾದೆಗೊಂಜಿ ನೀರು ಹಾಕೊಂಡು ಪಿಡಿ ಎಂಚ ಫೋರ್ಸ್ಲಿ ಪೋಪುಂಡು ಗೈಸ್. ಉಫ್, ನೀರು ಅಡ್ಡೆ ಫೋರ್ಸ್ ಉಂಡು. ಆಹಾ, ಇಡೆ ಬನ್ನ ಒಂಜಿ ಎಡ್ಡೆ ಗಾಲಿ. ಓ ಬೇಕಲ್ ಫೋಟೆ ಅಲ್ಲಿ ತೂಲೆ ಫೋರ್ಸ್ ನೀರು ಹಾಕೊಂಡು ತೂಲೆ. ಅಪ್ಪ ಎಂಚಂಡಪ್ಪ ಜಿಯಾ ಗಾಲಿ ಎಲ್ಲ ಕಕ್ಕೆ ಗಾಲ ವಾಡ್ನೆ. ಗಿಡಿ ಗಿಡಿ ಮೀನು ತಗೊಂಡ ಎಸೆಂಕ್ಲಿತ್ತೆ ಮುಲ್ಪ ಚೂರು ಬತ್ತದ ಫೋಟೋಸ್ ಪೂರ ದೇತ. 4 ಗಂಟೆ ಆಂಡ್ ಎಂಕ್ಲು 4 ನಾಲ್ಕುವರೆಗೆ ಗಾಡಿ ಎತ್ತೋಡು. ಇನ್ನೊಂಜಿ ಬತ್ತನೊಂಜಿ ರೀಸನ್ ತೂಯ್ಲೆಕ್ಕ ಮುಗ್ಲೆಗ್ಲ ನಾ ತುಯರ ತಿಕ್ಕುನ ಗೊತ್ತುಜಿ ಬೀಚ್ ಒಂಜಿ ವೈಬ್ ಬೇಕಲ್ ಫೋಟ್ಲ ಮುಲ್ಪ ಎಂಕ್ಲು ಸೀದಾ ಪಿದಡೊಂದಲ್ಲ ಕಾರ್ ತಾಡಿ ಬೋತ ಅಲ್ಪ ಸೀದಾ ವಿಡಿಯೋ ಲಿಂಕ್ ಪೋಪ. ಓಕೆ, ನನ್ನ ನಿಗ್ಲೆಗೆ ಅಲ್ಪನೆ ತಿಕ್ಕು ವಿಡಿಯೋ ಲಿಂಕ್ ಅಲ್ಪನೆ. ಕಾಸರಗೋಡು ಗೊತ್ತ, ಕಾಸರಗೋಡು ಸಿಟಿ ಟೈಪ್ನ ಆಕಾಶನ ಬರೋ ದಾದ ಬರೋದೇ ರಿಸ್ಕಿ ಶಾಟ್ ಮಿತ್ತಿರಲ್ಲ ಆಕಾಶ ಅದು ಆಕಾಶ ಆಕಾಶ ಸ್ಕೈ. ವಿಡಿಯೋ ಲಿಂಕ್ ಕಾಸರಗೋಡು ಇಲ್ಲ ಮುಲ್ಪನೆ ವಿಡಿಯೋ ಲಿಂಕ್ ತೋಜೋಣ ಗೈಸ್. ಹೋಯ್ ಇಂದೆ ಆಕಾಶ್ ವಿಡಿಯೋ ಬರ್ತದೆ video link video Video link video. ಹೊಸ ಒಂಜಿ 50 mm 1.4 ಲೆನ್ಸ್ ಎಲ್ಲ ಎಕ್ಕಡೆ ದೆತ್ತೊಂದಂಚಿನ ನಮ್ಮ R6 mark ಇದಾಗೊಂದು ಒಟ್ಟಿಗೆ ಎರಡ್ಲ ಪೊಸತ್ತೆ. ಬಟ್ ಬಾಡಿ ಲೆನ್ಸ್ ತಿಕ್ಕನ್ನ ಕಾರಣ ದೂರ ದೂರ ಅಂಡು. ಒಂಜಿ ಕಾಸರಗೋಡು, ಒಂಜಿ ಕಾಸರಗೋಡು, ಒಂಜಿ ಕುಡ್ಲ ಮಿಕ್ಸ್. ಓ ಉಂಡಾ ಹಾಂ ಮುಲ್ಪ ಸೀದಾ ಪುತ್ತೂರು ಬಿದ್ದೋಡುವ ಕಾಸರಗೋಡು ಅದು ಸೀದಾ ಪುತ್ತೂರು ಶಾರ್ಟ್ ಕಟ್ ಉಂಡು. ಓಕೆ.